ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕದ್ರಿ ಜಾತ್ರೆ ಶುರು ಆಂಡು ಯಾನಿನಿ ಬೈದೆ ಕದ್ರಿ ದೇವಸ್ಥಾನಗ್ ನನ್ನ ಒರ್ಂಬತ್ತಿನ ಜಾತ್ರೆದನೆ ಗೌಜಿ ಬ್ಯಾಕ್ ಟು ಬ್ಯಾಕ್ ಜಾತ್ರೆದ ವಿಡಿಯೋಸ್ ಬರೋಂದು ಪುಣು ನಿಕುಲ್ ಮಾತೆಲ್ಲ ಇಲ್ಲಡ್ಕುಲೊಂದು ಮೊಬೈಲ್ ಡೆ ಎನ್ನ ವಿಡಿಯೋಸ್ದ ಮುಖಾಂತರ ಕದ್ರಿ ಜಾತ್ರೆ ತುಲೆ ಅಂಡ ಆಯ್ನಾ ತಿಡೆಗ್ ಬರರೆ ಟ್ರೈ ಮಲ್ಪುಲೆ ಕುಡ್ಲದಕಲು ನಿಕುಲ್ ಟಿವಿಡು ಮೊಬೈಲ್ ತೂಪುನೆಕ್ಲ ಇಡೆಗೆ ಬತ್ತು ತೂಪುನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಜಾತ್ರೆದ ವಿಡಿಯೋಸ್ನ ಎಂಜಾಯ್ ಮಲ್ಪರು ನಾನು ಒಂದೇ ದಿನ ಜಾತ್ರೆದನೇ ಸೀರೀಸ್ ಆದುಪ್ಪುಂಡು. ಸೊ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗ ಕೊಡಿ ಏರುಣಿನಿ. ಸೊ ಐತ ಪೊರ್ಲುನು ಎನ್ನ ವಿಡಿಯೋದ ಮುಖಾಂತರ ತುಲೆ. ಸೊ ಲೆಟ್ ಸ್ಟಾರ್ಟ್.
Vale, pues. चला पोखरी मुड़ तनिष पोखरी सुब्बा पोखरी एत्तुंडव बरवेर बना ಟ್ವಿಸ್ಟರ್ ಆಂಟಿ ಒಂದು ಅದು ಮೈನಸ್ ಬೋರ್ಡಿಗೆ ಹಾಕ್ತೀವಿ
ನೀರಿಜ್ಜಿ ಗೋಣಿ ಉಂಡು ಹಾ ಇದೇ ಇದೆ ಯಾನೊಂಜಿ ವಿಡಿಯೋ ದೆಪ್ಪಂದಿ ಕುಲ್ವೇನಾ ಹಾ ವೇಟ್ ಫಾರ್ ಮೈ ವಿಡಿಯೋಸ್